ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ಡು ಗೋಧಿ ಇಟ್ಟಿಡು ಹೋಳಿಗೆ ಎಂಚ ಮನ್ಪುನು ತೂಕ ಮೂಲು 1 ಕಿಲೋ ಗೋಧಿ ಇಟ್ಟಿದೆ ತೊಂದೆನು ಐಕ್ ಅರ್ಧ ಕಿಲೋ ಕಡಲೆ ಸಲ ಇಲ್ಲ ಅರ್ಧ ಕಿಲೋ ಬೆಲ್ಲದ ತೊಂದೆ. ನಮ್ಮ ಫಸ್ಟ್ ಒಂಜಿ ಕಡಲೆ ಸಲ ಒಂಜಿ 2 ಸರ್ತಿ ದೆಕ್ಕೊನೋಡು ದೆಕ್ಕುದು ಅವೇನು ಕುಕ್ಕರ್ಗೆ ಬೇಯರೆ ಪಾಡುಡು. ಏರಂಡಲ ಗೀತಾ ಕಿಚನ್ ಚಾನಲ್ನು ಹೊಸತು ತುಯ್ಯರ್ನಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಾಡ್ತಾರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಕೊಂಡು ಈ ಕಡಲೆ ಸಲ ನಿಕ್ಲು ಬೊದುಲ್ಲ ಒಂಜಿ 5 ನಿಮಿಷ 10 ನಿಮಿಷ ಬೊದುಲ ಇರ್ನಂಡ ಮುಜೇ ಸಿಟಿ ಅವು ನಮ್ಮದೆಲ್ಲ ಬೊದುಲ ಅವಜ ಡೈರೆಕ್ಟ್ ಅದು ಅವನು ದೆಕ್ಕದು ಕುಕ್ಕರ್ಗೆ ಪಾಡೊಂದುಲ್ಲ ಅಂಚಾದ ನಮ್ಮ ಕುಕ್ಕರ್ಡು ನೀನು 4 ಸಿಟಿ ಬೇಯ್ಪವ ಇದು ಕಡಲೆ ಸಲಾಯಿ ಪಾಡಿ ಬೊಕ್ಕ ಅವು ಮುರ್ಕುನಾತ ನೀರು ದಿಂಡ ಅವು ಇತೇ ಗ್ಲಾಸ್ ನೀರು ದಿಲು ಏನು ಪನ್ಪುಜಿ ಕಡಲೆ ಸಲಾಯಿ ಮುರ್ಕಿನಾತ ನೀರು ದಿಲೆ ದಯಪಂಡ ಬೊಕ್ಕ ಬೊರ್ಚುಡೆ ನಮ್ಮ ದೆಪ್ಪೊಲಿ ಕಡಲೆ ಸಲಾಯಿ ಬೇಯ್ನಾಗ ನೀರು ಕಮ್ಮಿ ಆರೆ ಬಲ್ಲೆ ಐಕೋಸ್ಕರ ಐಕೊಂಜಿ ಚೂರು ಮಂಜಲ್ ದೊಡ್ಡೆಲ್ಲ ಪಾಡೊಂದುಲ್ಲೇನು ನಮ್ಮ ಹೋಲಿಗೆ ಒಂಚೂರು ಕಲರ್ಫುಲ್ ಆದ ಉಪ್ಪಡೊಂದು ಮಂಜಲ್ ದೊಡ್ಡಿ ಕಡಲೆ ಸಲಾಯಿ ಪಾಡೊಂದುಲ್ಲೆ. ಸಾಮಾನ್ಯವಾದ ಹೋಲಿಗೆ ಮೈದಾ ಹಿಟ್ಟಿಡು ಮಲ್ಪುವೆರು ಅಂಡ ಆರೋಗ್ಯ ದೃಷ್ಟಿಡು ಮೈದಾ ಹಿಟ್ಟು ಎಡ್ಡೆತ್ತು ಐಕೋಸ್ಕರ ನಿಕ್ಲೆ ಗೋಧಿ ಹಿಟ್ಟಿಡು ಎಂಚ ಮಲ್ಪುನು ಪಾನೊಂದುಲ್ಲೇನು. ಇತ್ತೆ ಕಡಲೆ ಸಲಾಯಿ ನಮ್ಮ ಬೇಯರದಿ ದಾಂಡು ಇತ್ತೆ ಮೂಲು ನಮ್ಮ 1 ಕಿಲೋ ಗೋಧಿ ಇಟ್ಟಿದೆ ತೊಂದದ ಐಕ್ಕೆ ಒಂಚೂರು ಎಣ್ಣೆ ಪಾಡ್ದು ಬೊಕ್ಕೊಂಚೂರು ಮಂಜಲ್ ದೊಡ್ಡಿಲ ಪಾಡೋಡು ದಯಪಂಡ ಒಂಚೂರು ಹೋಲಿಗೆ ಕಲರ್ ಮಂಜಲ್ ಉಪ್ಪಾಡೋದು ಮಂಜಲ್ ದೊಡ್ಡಿನ ಗೋಧಿ ಹಿಟ್ಟು ಪಾಡೊಂದುಲ್ಲೇನು. ಇದು ಇನ್ನು ನಮ್ಮ ಗೋಧಿ ಹಿಟ್ಟಿನ ಮಸ್ತ್ ಪುರ್ತದಲ್ಲ ಕಲತ್ತು ದಿವೊಡು ಅರ್ಧ ಗಂಟೆ ದಿಂಡೆ ಅವು ನಮ್ಮ ಮೈದಾ ಹಿಟ್ಟು ಹೋಲಿಗೆ ಮನ್ಪು ಅಂದಾಂಡ ಒಂಜಿ 2 ಗಂಟೆ ಅಂಡಲ್ಲ ನಮ್ಮ ಅವನು ಬುದುಲೇರ ದಿವೋಡು ಅವು ಏತು ಶೋಕು ಬುದುಂಡು ಆತು ಶೋಕು ಹಾಕೊಂಡು ಹೋಲಿಗೆ ಐಕ್ಕೋಸ್ಕರ ಇದು ಗೋಧಿ ಹಿಟ್ಟದಾಲ್ ತೊಂದರೆ ಅರ್ಧ ಗಂಟೆ ಬುದ್ದು ನೆನೆ ದಿಂಡೆ ಅವು ಹಿಟ್ಟು ರೆಡಿ ಮಂತದ್ದು ಅವಲ ಮಸ್ತ್ ದಾಲಂದು ಮಲ್ಪೊಡೊಂದಿಜ್ಜಿ ನಮ್ಮ ಚಪಾತಿ ಹಿಟ್ಟಿಗೆ ಎಂಚ ರೆಡಿ ಮನ್ಪು ಹಿಟ್ಟು ಆತು ಹಿಟ್ಟು ರೆಡಿ ಮಂತಂಡೆ ಅವು ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ದಾಲ ಇಷ್ಟ ನಾನು ಒಂಚೂರು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಆಯ್ನಂತ ಸಪೋರ್ಟ್ ಮನ್ಪ್ಲೆ ನಮ್ಮ ಚಾನಲ್ನ. ಇತ್ತೆ ಮೂಲು ನಮ್ಮ ಚಪಾತಿ ಹಿಟ್ಟಿದ ಅದಕ್ಕೂ ಕಲತ್ ಆಯ್ಬೇಕು ಒಂಜಿ 2-3 ಚಮಚ ಎಣ್ಣೆ ಪಾಡೋದು ಒಂದು ಸರ್ತಿ ಶೋಕ್ ಮಂತ್ ಮಿಕ್ಸ್ ಮಲ್ತೊಂದುಲ್ಲ. ಸಾಮಾನ್ಯವಾದ ಇಲ್ಲಡು ನಮ್ಮ ಕುಡ್ಲಡ್ಲೆ ಪೂರ ಇಲ್ಲಡು ಹೋಲಿಗೆ ಮನ್ಪುನ್ ಕಮ್ಮಿ ಅಂಡ ಐಕೋಸ್ಕರ ನಿಕ್ಕುಲ್ಲ ಇಲ್ಲಡ್ಲ ಮನ್ಪ್ಲೆ ಬಂದು ಈ ವಿಡಿಯೋನ ಪಾಡೊಂದುಲ್ಲೆ. ಇತ್ತವ್ರು ಎಣ್ಣೆ ಪಾಡ್ದೆ ಬೇಕು ಶೋಕ್ ಮಂತ್ ಮಿಕ್ಸ್ ಮಲ್ತ ನೋಡು ಅಂಡ ಹೋಲಿಗೆ ಮನ್ಪುನಾಗ ಒಂತ ತಾಳ್ಮೆಲ್ಲ ಸಮಾಧಾನ ರಡ್ಲ ಬೋಡು ಅರ್ಜೆಂಟ್ ಮಂತ ನಮ್ಮ ಹೋಲಿಗೆ ಮನ್ಪರೆ ಆಪುಜಿ. ಇತ್ತೆ ನಮ್ಮ ಒಂಜಿ ಅರ್ಧ ಗಂಟೆ ದೀಕದೆ ಅಪ್ಪಣ ನಮ್ಮ ಕಡಲೆ ಸಲಾಯ್ದ ಪೂರ ಬೇಲೆ ಆಯ್ಬೊಕ್ಕ ಅವೇನೊಂದೇನು ರೆಡಿ ಮನ್ಪರೆ ಅಪ್ಪಣ ಈಗೋಸ್ಕರ ಮುಚ್ಚಲ್ಲ ಮುಚ್ಚಿ ದೀಕಂದೇನು. ಇತ್ತೆ ಮೂಲ ಅರ್ಧ ಕಿಲೋ ಬೆಲ್ಲದೆ ತೊಂದೆ ಅವಿನ್ಯಾನು ಕಲಡೆ ನೀರಿಡು ಕರಗಿಸಾರ ದಿವೊಂದುಲ್ಲ ದಾಯಪಂಡ ಹಿಡ್ದಲ್ಲ ಕಜವುದಲ್ಲ ಕಲ್ಲು ಮೀನು ಉಂಡಂದು ತುಯ್ಯರೆ ಅಂಡ ಈತು ಬೆಲ್ಲ ಕಲಡ್ ದಾನಾಗ ಅವು ಪಾಕ ಬರ್ಪುನು ದಾಲ ತೊಂದರೆ ಇಜ್ಜಿ ಇದು ಬೆಲ್ಲವನ್ನು ಗ್ಯಾಸದ ಮಿತ್ತು ಕರಗಿಸಾರ ದೀತೆ ಆತೋರ್ ತನಗ ನಮ್ಮ ಕುಕ್ಕರ್ಡ್ ಕಡಲೆ ಸಲಾಯಿ ರೆಡಿ ಆತಂಡು ಅವಿನ ತೂಕ ಏತು ಬೇಯ್ದಿನಂದು ನಮ್ಮ ಮೈತು ದಿನ ನೀರು ಕರೆಕ್ಟು ನಂಚಂದು ಪೂರ ಆಜಿದಿನ್ಲೆಜ್ಜಿ ಮಸ್ತ್ ನೀರು ಎಷ್ಟ್ರಲ್ಲ ಆತಜಿ ಅವು ನೀರು ನಿಕ್ಲು ಬೋಡಂಡ ಬೇತೆ ಸಾರು ಟೊಮೆಟೊ ಸಾರು ಮೀನು ಮನ್ಪುನ ಪಾಡೋನೊಲಿ ಬಿಚ್ಚಂಡು ಐಕೋಸ್ಕರ ಅನ್ನು ಚೌಲಿ ಮಂತದ್ದು ತೋಜೊಂದುಲ್ಲ ಇಂಚ ಈ ತಾಂಡೆ ಅವು ಜಾಸ್ತಿ ಮೆತ್ತಗಾರ್ಲ ಬಲ್ಲಿ ಇತ್ತೆನೆತ್ತ ನೀರಿನ ಪೂರ ಒಂಚೂರು ಪಸೆಜ್ಜಂದೆ ದೆಪ್ಪುಗ ಐತೆ ನೀರು ದೆತ್ತಾಯ್ಬೇಕು ಆ ಕಡಲೆ ಸಲಾಯಿ ನವೇ ಕುಕ್ಕರ್ ಕೂಡ ಪಾಡೊಂದುಲ್ಲೇನು ದೇಪಣ್ಣ ನಮ್ಮ ಬೆಲ್ಲದ ಪಾಕೋನ ಐಕ್ಕೆ ಪಾಡುಗ ಐಕ್ಕೋಸ್ಕರ. ಇತ್ತೆ ಮೂಲು ಕಡಲೆ ಸಲಾಯ್ದ ಪೂರ ನೀರ್ದ ದೆಪ್ಪುನಾಗ ಮೂಲು ನಮಕ್ ಬೆಲ್ಲದ ಪಾಕಲ್ಲ ರೆಡಿ ಆತುಂಡು ಅವು ಪಾಕ ಬತ್ತಂದಲ್ಲ ತೊಂದರೆ ಇಜ್ಜಿ ದಯಪಂಡ ಅವು ಕಡಲೆ ಸಲಾಯ್ದೊಟ್ಟಿಗೆ ಸೇರ್ನಾಗ ಸರಿ ಆಪುಂಡು ಇತ್ತಂದೇನು ಯಾನು ಅವು ಕಡಲೆ ಸಲಾಯಿ ಇತ್ತಿನ ಕುಕ್ಕರಿಗೆ ಅಂದೇನು ಅರ್ಥೊಂದುಲ್ಲೆ ದಲ ಕಜಾವ ಮೀನು ಉಂಡಂದು ಅವು ಚೌಲೆ ಬೊಕ್ಕ ಪಾಡ್ರಲ್ಲಿ ಬೆಚ್ಚನೆ ಪಾಡೋಡು ಚೌಲೆ ಬೊಕ್ಕ ಮಸ್ತ್ ಗಟ್ಟಿ ಆದ್ಬಿಡು ಪಾಕ ಐಕ್ಕೋಸ್ಕರ. ಇತ್ತೆ ನಮ್ಮ ಅಂದೇನು ಕಡಲೆ ಸಲಾಯಿಗೆ ಬೆಲ್ಲದ ಪಾಡ್ದು ಆಯ್ಬೊಕ್ಕ ಅವೇನೊಂಜಿ 5 ನಿಮಿಷ ಶೋಕ್ ಮಂತ್ ಮಿಕ್ಸ್ ಮನ್ಪೊಡು ದಯಪಂಡ ಕಡಲೆ ಸಲಾಯಿ ಬೆಲ್ಲವನ್ನು ಒಯ್ತು ನೋಡು ಐಕ್ಕೋಸ್ಕರ. ಫಸ್ಟ್ ನಿಕ್ಲು ಹೋಲಿಗೆ ಮನ್ಪುನು ಅಂದಾಂಡ ಅರ್ಧ ಕಿಲೋ ಗೋಧಿ ಹಿಟ್ಟಿಡು ಮನ್ಪುಲೆ ಒಲ್ಲ ನಿಕ್ಲಿಗೆ ಮಸ್ತ್ ಹಾಲು ಹಾಪುಂದಲ್ಲ ಪೋಡ್ಗೆತ್ತನ ಅಂಡ ಏರ್ಲ ಮಲ್ಪುಲೆ ಆ ರೀತಿಡು ಏನು ಪನೊಂದುಲ್ಲೆ ನಿಕ್ಲಿಗೆ 1 ಕಿಲೋ ಗೋಧಿ ಹಿಟ್ಟಿಡು ಸಾಧಾರಣ ಒಂಜಿ 20-22 ಹೋಲಿಗೆ ಮನ್ಪೊಲಿ ನಿಕ್ಲೆ ಗೊತ್ತಾಪುಂಡು ಬೆಲ್ಲದ ಪಾಕೋಡು ಕಡಲೆ ಸಲಾಯ್ದೈತೆ ಒಂಚೂರು ಕಲರ್ ಚೇಂಜ್ ಆಪುಂಡು ಆತು ಪೂರ ಒಂದು ಪೊರ್ತು ಬೇಯ್ತಂಡೆ ಅವು ಬೆಲ್ಲದ ಪಾಕೋಡು.
ಈತ ಅಂಡೆ ಅವು ನಾನೊಂದು ಚೌಲಿ ಆವಡು ದುಂಬೆಯಾನು ಗ್ರೈಂಡರ್ಡ್ ಪಾಡ್ದು ಕಡೆ ಒಂದುಲ್ಲೆ ನಿಕ್ಲು ಮಿಕ್ಸಿಡ್ ಪಾಡ್ದು ಕಡೆ ಪರ ನಾನು ಒಂತೆಂತೆ ಪಾಡ್ದು ಕಡೆಲಿ ಈತ ನೈಸ್ ಅದು ಕಡೆತೆ ನಿಕ್ಲು ತೂಂದುಲ್ಲರು ವಿಡಿಯೋಡು ಆ ಬಿಚ್ಚ ಬಿಚ್ಚನೆ ಕಡೆ ತಿನ್ನಿಟ್ಟು ಹತ್ರ ಪಕ್ಕ ಸಣ್ಣ ಹಾಪುಂಡು ಆ ತೊರ್ತಾನಾಗ ನಮ್ಮ ಒಂದು ಗೋಧಿ ಹಿಟ್ಟದ ಊರನ್ನ ರೆಡಿ ಮನ್ಪೆರು ತೂವೊಂದುಲ್ಲ ಅವಳ ಶೋಕು ರೆಡಿ ಆತಂಡು ನಿಕ್ಲು ಏತು ಗೋಧಿ ಹಿಟ್ಟದ ಉಂಡೆ ತಿತ್ತನೋ ರಾತೇ ಮಲ್ಲ ಕಡಲೆ ಹಿಟ್ಟದ ಕಡಲೆ ಸಲಾಯ್ದ ಉಂಡೆ ಅನ್ನದೇ ತನೋಡು ನಿಕ್ಲು ಪ್ಲಾಸ್ಟಿಕ್ದ ಅಥವಾ ಎಣ್ಣೆದ ಪ್ಯಾಕೆಟ್ ಇತ್ತಿನ ಮನ್ಪುಲೆ ನಮ್ಮ ಓಲಿಗೆ ಮನ್ಪುನೆ ತಗಡ್ ಶೀಟ್ ಉಂಡೆ ಇದಕ್ಕೋಸ್ಕರ ಇಟ್ಟು ಮಲ್ತೊಂದಿಲ್ಲ ದುಂಬು ನಮ್ಮಲ್ಲ ಪೇಪರ್ಡೆ ಪ್ಲಾಸ್ಟಿಕ್ ಪೇಪರ್ಡೆ ಮಲ್ತೊಂದಿತ್ತ ಇದು ಫಸ್ಟ್ ಮನ್ಪುನೋಕ್ಲೆ ಒಂಜಿ ರಡ್ಡು ತಪ್ಪವು ಅಂಡ ಮಲ್ಲೆಜ್ಜಿ ಮೂಜಿನೆತ್ತ ಸರಿ ಮಲ್ಪುವ ಆ ಒಂಜಿ ರಡ್ಡು ತಪ್ಪು ಮಲ್ತಿನ ಮೂಜಿನೆತ್ತ ಇಟ್ಟು ಮಲ್ಪುಜ ಇದಕ್ಕೋಸ್ಕರ ನಿಧಾನಡು ಮಲ್ತಾಡಲ್ಲ ಮಲ್ಲೆಜ್ಜಿ ಇಂಚ ನಿಧಾನಡು ಅವು ಒಂದು ಗೋಧಿ ಹಿಟ್ಟದ ಪಿದಾಯ ಬರ್ರಲ್ಲಿ ಕಡಲೆ ಸಲಾಯ್ದ ಇಟ್ಟು ಆಯ್ತಾ ಉಲಾಯಿ ಪೂರ ಪೋಪು ಲೆಕ್ಕ ಇಂಚ ನಿಧಾನ ಒತ್ತುದು ಅವೇನು ಉಂಡೆ ಅನ್ಪೊಡು ನಮಕ್ಲ ಫಸ್ಟ್ ಗೊತ್ತಿಜ್ಜಿ ಬೊಕ್ಕ ನಮ್ಮಲ್ಲ ಕಲ್ತದೆ ನಿಕ್ಲೆ ಮಲ್ತದು ತೋಜ ಒಂದುಲ್ಲ ಸಾಮಾನ್ಯವಾದ ಕುಡ್ಲಾಡು ಪೂರ ಅದು ಸಕ್ಕರೆ ಪಾಡ್ದು ಹೋಲಿಗೆ ಮನ್ಪೇರು ಹಿಟ್ಟು ಪಾಡ್ದು ಸಕ್ಕರೆ ಪಾಡ್ದು ಅಂಡ್ ಆರೋಗ್ಯ ದೃಷ್ಟಿ ಬೆಲ್ಲನೇ ಎಡ್ಡೆ ಇದಕ್ಕೋಸ್ಕರ ಅಂಚೆನೆ ತೋಜ ಒಂದುಲ್ಲೆ ಬೊಕೊಂಚೂರು ಎಣ್ಣೆದ ಪಸೆ ಮುಟ್ಟುವ ತೋಜ ಒಂದುಲ್ಲೆ ಹಿಟ್ಟು ಪಾಡ್ದು ತೋಜ ಒಂದಿಜ್ಜಿ ನಾನು ನಾನು ಏಪಲ ಅಂಚೆ ಮಲ್ತಿಜೆ ಇಕ್ಕಂಚೆ ತೋಜ ಒಂದಿಜ್ಜಿ ಎಣ್ಣೆದ ಪಸೆ ಪಾಡ್ದು ನಿಧಾನೋಡು ಇಂಚ ಲಟ್ಟನಿಗಿಡು ಲಟ್ಟಿಸೋಡು ಒತ್ತೆರೆ ಬಲ್ಲಿ ಜಾಸ್ತಿ ಪ್ರೆಷರ್ ಕೊರ್ರೆ ಬಲ್ಲಿ ನಿಧಾನೋಡು ಇಂಚ ಲಟ್ಟಿ ಸಣ್ಣ ಅಂಡು ದಾಯಪಂಡ ನಮ್ಮ ಕಡಲೆ ಸಲಾದ ಇಟ್ಟು ಪಿದಾಯ ಬರ್ರೆ ಬಲ್ಲೆ ಇದಕ್ಕೋಸ್ಕರ ಮೆಲಾನೆ ಮನ್ಪೋಡು ಪ್ಲಾಸ್ಟಿಕ್ ಪೇಪರ್ಲ ಆಪುಂಡು ಎಣ್ಣೆದ ಪಸೆ ಮುಟ್ಟ ನೆರ್ದು ಶೋಕ್ ಮಲ್ಪೆರೆ ಆಪುಂಡು ಇತ್ತೆ ಮೂಲೊಂಜಿ ಕರ್ಬದ ಕಾವಲಿ ದೀತೆ ಕೊಂಚೂರು ಎಣ್ಣೆದ ಪಸೆ ಮುಟ್ಟವೆ ಅನ್ನು ಬಿಚ್ಚಾತಂಡು ಎಣ್ಣೆದ ಪಸೆ ಮುಟ್ಟದೆ ಮನ್ಪುಂಡು ನಮ್ಮ ಏಪಲ ನಮ್ಮ ವಿಡಿಯೋಡು ನಾನ್ ಸ್ಟಿಕ್ ದಾಲ ತೋಜ ಒಂದಿಜ್ಜ ಇತ್ತೆ ನೆಕ್ ನಿಧಾನಡು ಪಾಡೋಡು ಮುಲ್ಪನೆ ಅಂತೆ ತಾಳ್ಮೆಡು ಪಾಡೋನುಡು ಏತು ಸಾಫ್ಟ್ ಆಪುಂಡು ಮಂಡ ಓಲಿಗೆ ಬೊಕ 2-3 ದಿನ ದೀದುಲ ತಿನ್ನೋಲಿ ಬಿಚ್ಚ ಓಲಿಗೆ ಒಂಚಂಚ ನೆಯ್ ಪಾಡ್ದು ತಿನ್ನಂಡ ಇತ್ತ ಖುಷಿಯೇ ಬೇತೆ ನಿಕ್ಲ ಒಂದು ಸರ್ತಿ ಟ್ರೈ ಮನ್ಪಲೆ ನಮ್ಗೆ ಎಂಚ ಬತ್ತನ ಕಮೆಂಟ್ ಸೆಕ್ಷನ್ ತಿರುಪಲೆ ನಿಕ್ಲ ಒಂಜಿ ಒಂದು ಲೈಕ್ ಎಂಕ್ಲಿಗೆ ಏತೋ ಸಪೋರ್ಟ್ ಆಪುಂಡು ಅದಕ್ಕೋಸ್ಕರ ವಿಡಿಯೋ ತೂದಾದ ಲೈಕ್ ಮನ್ಪೆರ ಮದಪೊಚ್ಚಿ ಸಬ್ಸ್ಕ್ರೈಬ್ ಮನ್ಪೆರ ಮದಪೊಚ್ಚಿ ಶೋಕ್ ಮಂತ್ ಫ್ರೈ ಮಂತಾಡು ಒಂಜಿ 2-3 ದಿನ ದೀದ್ಲ ತಿನ್ನೋಲಿ ನಿಕ್ಲು ವಿಡಿಯೋ ತೂವೊಂದುಲ್ಲಾರು ಸಾಫ್ಟ್ ಆತೇನ ಓಲಿಗೆನೆ ತೋಜೊಂದುಂಡು ಅಂಚನೆ ಕುಡೊಂಚಿ ಓಲಿಗೆ ಮನ್ಪುನ ತೋಜ ಒಂದುಲ್ಲೇನು ಅವನ್ನ ಲಟ್ಟಿಸದೆ ಇತ್ತೆ ತಗಡ್ ಶೀಟ್ ಹಿಡ್ದು ಕಾವಲಿಗೆ ಪಾಡರೆ ತೋಜ ಒಂದುಲ್ಲೆ ಮುಲ್ಪ ಮಾತ್ರ ನಿಕ್ಲು ನಿಧಾನ ಮಲ್ತರಡಾಂಡು ದಾಯಪಂಡ ಇಜಿನ್ನಂದ ತಗಡ್ ಶೀಟಿಗೆ ಅತನ ಪ್ಲಾಸ್ಟಿಕ್ ಪೇಪರ್ ಪತ್ತುಂಡ ಇದಕ್ಕೋಸ್ಕರ ಒಂಜಿ ಸರ್ತಿ ನಿಕ್ಲೆಗೆ ನೆತ್ತ ಟೆಕ್ನಿಕ್ ಗೊತ್ತಣ್ಣ ಅನ್ಪೊಕ ನಿಕ್ಲು ದಿನೋಲ ಮಲ್ಪೋರು ಬೋಡಂಡ ತೂಲಿ ಈ ವಿಡಿಯೋನು ನಿಕ್ಲು ತೂಯಿನೆಗೆ ನಿಕ್ಲಿಗೆ ಮಸ್ತ್ ಧನ್ಯವಾದಗಳು.